तुला मित मला म्हणला उंडिया तू बी नाही ना तू वेरे पुढचा ते जिथे ಈ ಆ ಮೆಡಿಕಲ್ ದಕ್ಕು ಯಾ ನೀ ಮೆಡಿಕಲ್ ದಕ್ಕು आवो शाय चूर मारे साव ಐಕ್ ಟ್ಯಾಲೆಂಟ್ ಬೋಡುಂಬೆ ಇತ್ತೆ ತೂಲ ಎಂಚ ದಕ್ಕು ಹೆಂಚಿನೆ ನಿನ್ನ ಟ್ಯಾಲೆಂಟ್ ಧರ್ಮೋಡ್ ಏರ್ನೇರ್ನ ಮಂಡೆ ದಾಟ್ ಪೊಡ್ಚಿ ಮಾರೆ ನೆರ್ದೊಂದು ಐಡಿಯಾ ಮಲ್ಪಗ ಮಾರೆ ತಡೆದನ್ನೆಲ್ಲ ಸೇರ್ದು ಮರನ ಕುರ್ಕಾಗನ ಇದು ಬೆಸ್ಟ್ ಐಡಿಯಾ ಬಲ ಪೊಯ್ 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 ಇತ್ತೆ ತೂಲ Purne pizza, purne. Kasih pak. धन्यवाद दे दिया, बस दिया. ಏನನ್ನು ತೂದು ಬಲ್ತೆರನ್ ಪೋಡಿಗೆ ನಿಂಚಿನ ಮಾರೆ ಪೂರ ಕಾಲಿ ಮಲ್ಪೇರ ಅಂಜ ಏತ್ ಫಾಸ್ಟ್ ಪಿಚ್ಚೊಂದುಲ್ಲೆ ರೀ ಇದು ವಾನಮ್ ನೀಡು ಪಿಜ್ಜು ಮಾರಿ ಜನ ಎಂಗ್ಲೇ ಹೊಡಿವತ್ತ ಮಾರಿ ಅಂತ ಅವೇ ಪೋಂದಿಲ್ಲ ರೀ ಅತ್ಯ ನಮ್ಮ ಪಾಯಸ ಮಲ್ಪರ ಉಂಡು ನಾನು ಮೆರೆಗಿಂಚ ಗೊತ್ತಾಂಡ್ಯಾ ಅವಂದು ಮಾರೆ ಓಕೆ ನಾನು ಮಸ್ತ್ ಟೈಪ್ ದ ಬೀಜ ಕಲ್ವೇರ್ ನಕಲ್ ತೂತೆ ಮಾರೆ ಅಂಡ ಈ ನಮ್ನೆದ ಗೋಂಕು ಕಲ್ವೇರ್ನ ಫಸ್ಟ್ ಟೈಮ್ ತೂಯಿನಿ ಒಂದು ಲಾಕ್ಡೌನ್ ಇಫೆಕ್ಟ್ ಮರಣಿದ ನಮ್ಮ ಇನಸ್ ಪರ್ಪುಲಿಗೆ ಮೇರೆ ಸಪ್ಲೈಯರ್ ಸೈಡ್ ನಮ್ಮ ಐತೆ ಪಾಯಸ ಆಗೈತೆ ಪೂರ ಆಗೈತೆ ನೋಡ ಪೂರ ಎಂಚಿನ ಕ್ಯಾಟ್ರಿಂಗ್ ಉಂಡ ನಾಳೆ ಯಾವ್ಯಾ ನಾಳ ಯಾ ನೀ ಮಾಡಿದ ಕಲ್ಲು ಆವೋ ದಕ್ಕು ಇದು ಆಕ್ಷನ್ ಹಾಂ ಆತ ದೊಗ್ಗಿ ಆಡೈತೆ ಸೂಪರ್ ಹಿಡು ಓ ಕಾಟ್ಲ ಹಿಂಗೆ Hati ya? Hati dia mulai. Bukan.